ಕಾಂಡೆ ತಿಂಡಿ ಅದು ಮೊದಲೇ ಕಾಂಡೆ ಕಾಂಡೆ ಬಿರಿಯಾನಿ ತಿಂದು ಫುಡ್ ಲ್ಯಾಂಡ್ ಇದೆ, ಫುಡ್ ಲ್ಯಾಂಡ್ ಇದೆ ಎಫೆಕ್ಟ್. ವೆಜ್ ದಾಕ್ಲೆಗ್ ಇಡ್ಲಿ ಆತು ಶೋಕುಂಡ ಶೋನಿ ಕಾಂಡೆ ಬಿರಿಯಾನಿ ತಿನ್ಪುನದ್ದು ನಮ್ಮ ಒಂಜಿ ಬಾಯಿ ತಿನ್ನೆ ಬಡಾಪುಡು ಬೊಕ್ಕ ಪುಟ್ಟಿ ಬರ್ಡೇ ಗಮ್ಮತ್ತ ಪುಟ್ಟಿ ಪುಟ್ಟಿ ಬರ್ಡೇ ಗಮ್ಮತ್ತ ಬರ್ಡೇ ಗಮ್ಮತ್ತ ಪೂರ ಇಲ್ಲ ಬಲ್ಲ ಕೋಡೆ ಮಾತ್ರ ಕೋಡೆ ಮಾತ್ರ ಅಟ್ರಾಕ್ಷನ್ ಪುಟ್ಟಿ ಇತ್ತಾಂಟಿ ಆತಲ್ಲ ಹೊರಂತದೆ ಹೊರಂತದೆ ಅಮ್ಮ ಬತ್ತುಜಿ ಕೃಷ್ಣ ನಮ್ಮ ಪೂರ ಪಿದಾಡ್ಯ ಆಮನಕ್ಕೆಲ್ಲ ಪಿದಾಡ್ದಿರ ಅಕ್ಲೆ ಸಾರ್ತಾಳ ಇಕ್ಲೆ ಇಕ್ಲೆ ಇಲ್ಲ ಅಡಿಗೆ ಮೂಲು ಬರ್ಸರೆ ಬಿಡೋದು ಇಜ್ಜಿ ಮತ್ತೆ ಬಂದಾಗ ಬರ್ಸಗತ್ತ ಮತ್ತೆ ಬಂದಾಗ ಬರ್ಸಗತ್ತ ಪೂರ ಪಿದಾಡೊಂದಿಲ್ಲ ರೀ ಇಲ್ಲಿ ಖಾಲಿ ಖಾಲಿ. ಬಾಯ್ ಬಾಯ್ ಮಾತಿರಲ್ಲ ಬಾಯ್ ಬಾಯ್ ಬಾಯ್. ಯಾನ್ಲ ಬರ್ಪುಣಿ ಯಾನ್ಲ ಬರ್ಪುಣಿ ಬಾಯ್ ಚಾಂದ್ ಬಾಯ್ ಬಾಯ್ ಸಂಬು ಬಾಯ್ ಸಂಬು ಬಾಯ್ ಹರ್ ಬ್ಯಾಗ್ ಬಾಯ್. ಕೋಟೆದ ಬರ್ತ್ಡೇ ಕಲ್ತಲೆ ಆಂಟಿ ಆಂಟಿ ನೈಟಿ ಬಾರ್ದು ಬಾಯ್ ಬಾಟ್ಲೆ ಲಾವ್ಲು ದೌಲು ನಾನು ಸಿರಪ್ ಬ್ರೆಡ್ ದಾದಾ ದಾದಾ ತಿಂದೆ ಆಯ್ ಬಾಯ್ ಪಾಡ್ದಿತ್ತೈತಿ ಸಿರಪ್ ಬೇಜಾರ ಅವನುಂಡು ಪಾಯರೆ ಮತ್ತೆ ಅದು ಮಲ್ಪುನು ಕೋಡತ್ತ ಅನ್ಪಿದಾಡಿ ಬಟ್ ಬೇರ್ನ ಗಾಡಿದ ಎದುರು ಒಂಜಿ ಗಾಡಿ ಉಂಡು ಅವು ಅಂದ್ ನಮಕ್ ಪಾಯರೆ ಗೊತ್ತಿಸಿ ಅನ್ ಪುಚ್ಚು ದುಟ್ಟು ಗೊಬ್ಬುಂಡು ಲಿಯೋ ಲಿಯೋ ಇಡೆ ಬಲ್ಲ ಲಿಯೋ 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 ಸೀದಾ ಪೋಯಿನಿ ಅವುಂಡತೆ ಜನ ಇತ್ತಿಂಡ ಆಕ್ಟಿವ್ ಇಪ್ಪುಜಿಗೆ ಜನ ಇಜ್ಜಿಂಡ ಆಕ್ಟಿವ್ ಇಪ್ಪುಂಡಿಗೆ ಖಾಲಿ ಖಾಲಿ ಪೂರ ಭತ್ತ ಕಾರಿಗೆ ಚಳಿ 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 ಬರ್ಸಡ್ ಬೇಜಾರಪ್ಪು ನಾನು ಹನ್ನಿಂದ ಕುಲ್ಲಿಗಾಗೆ ಬೈ ಬೈ ಮೂಡಿಗೆರೆ ಅಕ್ಲ ಗಾಡಿಲ ಬಿದಂಡು ಕಾರ್ಲ ದಕ್ಲ ಕೇನುಜಿಯಾ ಅವ್ ಕೇನುಜಿ ಬಾಂದು ಬಾಡ್ದಿರತ್ತ ಕೃಷ್ಣ ಆಯ್ತು ಎಂಗ್ಲ ಚಾರ್ ಮಾಡಿ ಘಾಟಿ ಜತ್ತೊಂದಿಲ್ಲ ಗಟ್ಟಡ್ದು ಊರಿಗೆ ಜತ್ತೊಂದಿಲ್ಲ ನೀಲ ಘಾಟಿ ತೋಜಾರ ಅಪ್ಪುಜಿ ತೋಜಾರ ಅದಕ್ಕೆ ಮನೆ ಬರ್ಸ ಬರೋದು ನಾನು ಏಪಲ್ಲ ಜತ್ತಿದ್ದು ಫೋಟೋ ಇಜ್ಜಿನ ವೀಡಿಯೋ ಮಲ್ಪಡೋದೇನಿ ಬರ್ಸುಟ್ಟು ಬಂದಾಗ ಅಪ್ಪುಜಿ ನಿಸರ್ಗ ಗ್ರಹಣ ನಾನು ಎಂಗ್ಲು ಬಾಳೆದರ್ಬೋನ ಪೋದಿತ್ತ ಹೋಟೆಲ್ಗೆ ಅದಟ್ಟೇಜ್ ಬಟ್ ಈ ಸಲ ನಿಕ್ಲೆಗು ವ್ಯೂ ತೋಜಾರ ಅಪ್ಪುಜಿ ಘಾಟಿದ ಜೋರು ಬರ್ಸ ಬರೋದುಂಡು ಬಟ್ ಚೂರು ಚೂರು ವೀಡಿಯೋ ಮಲ್ಪರ ಅಪ್ಪುಂಡು ಅದು ಓಕೆನಾ ಘಾಟಿ ಇಡ್ತುಲೆ ಅವಳು ಅವಳು ಜರಿದು ಪೋತುಂಡು ಬೇಲೆಲ್ಲ ಒಂದುಂಡು ಜರಿದೆಲ್ಲ ಪೋತುಂಡು ಅವಳು ಅವಳು ಮರಿಯಲಾಡು ಚೂರು ಬಂಗನೆ ಘಾಟಿಡು ಬರಿಯರ ಜರಿನ ಘಾಟಿಗೆ ಹೋತ ಬಸ್ಸಡು ಚೂರು ರಿಸ್ಕೆ ಘಾಟಿದಂಚಿ ಪಯಣ. ಬತ್ತ ಎಂಕ್ಲೆ ಚಾರು ಮಾಡಿ ಇರ್ತೈತಿ ಇಲ್ಲಡೋರ ಬೋದು ಬರ್ಪ ತೂಲೆ ಇನ್ನಿಲ್ಲ ಘಾಟಿ ದೈಟೆ ಜಪ್ಪರೆಲ್ಲ ಐತಿ ದಾಲ ಐತಿ ಚೂರು ಚೂರು ವಿಡಿಯೋ ಜೊತೆ ಬರ್ಸಾಕ ದಾದಾ ಚಾರು ಮಾಡಿಗ ನೆಟ್ಟೇನೆ ಕೃಷ್ಣ ಕೋಳಿ ದಿಂಚು ಸಾರು ಮಾಡಿ ಸಾರು ಮಾಡಿ ಸಾರು ಮಾಡಿ ಬೋದು ಆಯ್ತು ಅನ್ಬೋದು ನಮ್ಮ ಇಲ್ಲಡೆ ಪೋಂದಿಲ್ಲ ಈತೆ ವರ್ಷ ಇತ್ತನೆ ಸತ್ತದಲ್ಲಿ ಘಾಟಿರತ್ತ ಬೇರೆ ಕಲ್ಲದ ಬಿತ್ತಂತದೇರಿ ಹೊಟ್ಟೆ ಪೂಜೆ ಅನಿ ಪಪ್ಪ ಕೊರ ಮುಲ್ತುಲೆ ಘಾಟಿದ ವ್ಯೂ ತೋಜುನೊಂದು ಎಂಕ್ಲಿತ ಆ ಘಾಟಿ ಹಿಡಿದು ಬರ್ತೀನಿ. ನಮ್ಮ ಮನೆ ಪುಟ್ಟ ಮನೆ ಮಾಳದಿ ತುಲ ಮಾಳದಿ ಮೆಲ್ಲ ಬಲ ತೋನ್ಪೋ ಆರ್ಡ್ರ್ ಅವ್ರು ಇಪ್ಪನೇ ಇತ್ತು ಬಿಟ್ಟೆ. ಮಗಲು ಬರ್ಪೆ ಬಂದಿದ್ದು ಆಯ್ತಾ ಮಲ್ತಿತ್ತಾರೆ ಅಂತ ಕರುಣ ಮಾತಿರ್ನಿಲ್ಲ ಮಲ್ಲ ನಿಪ್ಪುಂಡ ಅತ್ತೆ ಎಲ್ಲ ಇಲ್ಲ ಇಪ್ಪುಣ ಇದ್ದಾಯ್ತಾ ಅಂತ ಕೋಳಿ ಸಾರ. ನಾನು ಕೋಳಿ ತಿನ್ನಲ್ಲ ಅಲ್ಲ ನಾನು ಮೊಟ್ಟೆನೂ ತಿನ್ನಲ್ಲ ಕೋಳಿನೂ ತಿನ್ನಲ್ಲ ಟೊಮೆಟೊ ಸಾರು ಮೂಲು ಕರೆಂಟೇ ಇಪ್ಪು ನಂದಿಜ್ಜಿ 24 ಗಂಟೆಲ ಮಕ್ಕಳು ಅವು ಒಂಜಿ ಕಂಪ್ಲೇಂಟ್ ಮಲ್ಪುಜೇರಿ ಮೂಲು 24 ಗಂಟೆಲ ಕರೆಂಟ್ ಇಪ್ಪುಜಿ ಓಟು ಪಾಡ್ರ ಪಣ್ಣಗ ಐನ್ ಪಾನೋಡು ಮೂಲು ಕರೆಂಟ್ ಇಪ್ಪುಜಿಂದು. ಕೃಷ್ಣ ಆ ಊಟ ಹೊರಡ್ಬೇಕು. ಮತ್ತೆ ಪೂರ ಉಂಟಾ ಚಾ ಬೇಡ ಇಲ್ಲಪ್ಪ ಹೋಗ್ಬೇಕು ನಾಳೆ ಸ್ಕೂಲ್ ಅಲ್ಲ. ಕೃಷ್ಣ ತುಲೆ ಬತ್ತು ಬತ್ತು ಮ್ಯಾಂಗೋ ತಿನ್ನೊಂದಿಲ್ಲ ನಿಕ್ಕಿಚ್ಚ ಎಂಕ್ ವಡಟ್ಟು ಟೊಮೆಟೊ ಸಾರು ಉಪ್ಪಾಡ್ಲ ನೆಟ್ಟರಡ್ಡಿ ಸೇರುಣ ನಮ್ಮ ಮುಲ್ತಾತಿಗನ ಇಲ್ಲಾಡೆ ಹೋದು ಅತ್ ಮಾಮಿಲ್ಲ ತುಂಬ ಪೋಪುಣ ಅಜ್ಜಮ್ಮ ಬಾ ಹೋಗೋಣ. ಇನ್ನೆಂತ ಕೆಲಸ ಅಲ್ಲ ಬಿದಾಡ್ಯ ಅಜ್ಜಮ್ಮ ಹೋಗೋಣ ಬಾರ ನಾರಿಗೆ ಬೇಲೆ ಉಂಡಿಗೆ ನಾರಿಗೊಂಜಿ ಬೇಲೆ ನಲ್ಲ ಬೇಲೆ ಬೇಲೆ ಅಂದ್ರೆ ಏತ್ ಬೇಲೆ ಮಲ್ಪೇರಿ ಹಿಂಗ್ ಕೊರ್ತಿದ್ದಿ. ಪಪ್ಪ ಬಾಯ್ ಬಾಯ್ ಬಾಯ್. ಕೃಷ್ಣ ಪೋಯಿ ಕೃಷ್ಣ ಕುಲ್ಲು ಮುಲ್ಲು ಅತ್ತಿಗೆ ನಮ್ಮ ಬರ್ಪ ಬಣ್ಣದ ಕಡಲೆಬೇಳೆದ ಪಾಯಸ ಮಲ್ತಿತ್ತೆರ ಏರ್ಲ ತಿಂದಿಜ್ಜೆರ ಮಾಮಿ ಅವಳು ತಿಂದಿತ್ತೆರ ಅಥವಾ ಜೋಕ್ಲು ಏರ್ಲ ತಿಂದಿಜ್ಜೆರ ಯಾನೊರ್ತಿ ತಿನ್ನಿ ಮಸ್ತ್ ಟೇಸ್ಟಿ ಆಗಿತ್ತುಂಡು. ಅಂಗಡಿ ಉಂಟು ಬೇ ಅಂದು ಕಾಂಡ ದಿನಾಲ ಅಂಗಡಿಗೆ ಹೋಗಿ ಈರ್ ಪಾಯಸ ಮಲ್ತನ ಆಯ ಕೊರ್ಪರಿಗೆ ಆಯ್ ಪಾಯಸ ಇಷ್ಟ ಹೆಚ್ಚಿಗೆ ಬಾಯ್ ಮಲ್ಪು ಕೃಷ್ಣ. ಮತ್ತೆ ಮಾಣಿ ಪಣ ಇಂಕ್ಲೆ ಉಬಾರ್ ಹಿಡ್ದು ಸೀದಾ ಮಾಣಿಗೆ ಬರ್ತದೆ. ಅದಕ್ಕೆ ಪಣ್ಣ ಕೃಷ್ಣ ಗೊಂತೆ ಶೀತ ಜ್ವರ ಅಂಚ ಸಿರಪ್ ಕಂಡ ಬೊಕ್ಕ ತರಕಾರಿ ಅಂತ ಹೊಡಿತು ನನ್ನ ಪೋದು ಪೂರ ಆಡತ್ತ ತಟ್ಟಿಲಿ ಫುಲ್ ಬರ್ಸ ಇನ್ನೊಂದು ಇಲ್ಲೇ ನಿದ್ರೆಲ್ಲ ಅಂತ ಮೇರೆ ಪೋಯಿರು ಸಿರಪ್ ಕಂಡ್ರೆ. ಕೃಷ್ಣ ಬಚ್ಚಿನ ಮಾರ ಇಂಕ್ಲೆ ಇಲ್ಲಾಗ ಬತ್ತದ ಬೆಂದಿರು ಸೂಪ್ ಆಡ್ದು ಫಸ್ಟ್ ಬೆಂದಿರು ಆಯ್ತು ಫಸ್ಟಿಗೆ ಉಪ್ಪು ಗರಿ ಪಾಡಿ ಅವು ಬೇಯೋಡತ್ತ ಅನ್ಬೊಕ ಬೆಂದಿರು ಸೂಪ್ ಆಡಿದ್ದು ಒಂತೆ ಕುಂಟು ವಾಷಿಂಗ್ ಮಿಷಿನ್ಗೆ ಒಂತೆ ಒಂತೆ ಕುಂಟು ಕೈ ಟರ್ದೆ ಬೊಕ ಅಡಿತ್ತೆ ನಾನು ಒರೆಸೋಡು ಒರೆಸ್ಸೇನತಿ ಎನ್ನಮಗೆ ಯಾವೊಂದಿನ ಬೇಳೆಗೆ ರೆಡಿ ಇಲ್ಲ ಅತ್ತ ಕೃಷ್ಣ ಆಪುನ ಬೇಳೆಗೆ ಆಯ ಆಡಿಚೂರು ಜ್ವರಲ ಬರೋದು ಪೂರ ಅಂಚಂಚನೆ ಉಂಡು ನಾನು ಪೂರ ಒರೆಸದಾಯಿ ಬೊಕ್ಕ ದಿವಡಾತೆ ಕಜಿಪ್ಪುಗು ಕಣಿಲೆ ಕಜಿಪ್ ಮಲ್ಪುಗ ಅಂದು ಬೇಯರ ದಿತ್ತೆ ಕರೆಂಟೆ ಪೋಂಡು ಇದು ಆಟ ಮಲ್ಪು ಗೊತ್ತಾಂದು ಇಜ್ಜೆ ಕರೆಂಟ್ ಬರ್ಪುನ ಇಜ್ಜ ಕಡೆಯರಂಜು ಬಾಕಿ ಅಂಚ ಪೂರ ದಿವಡಾತೆ ಸರಿಯಾನ ಒರೆಸೋಡು ಜನ ಮೇಲೆ ಬುಡ್ಪು ಬೊಕ್ಕ ತಿಕ್ಕು ಇಡ ಪೂರ ಚೆಲ್ಲರಿ ಪಿಲ್ಲರು ಮಲ್ತು ಆಡ್ವಿ ನಿಂಡಿ ತೇರು ಒರೆಸರ ಬನ್ನಿ ಕಲ್ಪಾವಡು ಒರೆಸುನ ಈರೆಗ ಪುಂಟೆರ ಪುಜೀರ್ ನೆಲ್ಯ ಕೈಯತ ಅಂಚತ್ತವು ನಿಂಚ ಬಲೆ ಐನ್ ಪುಂಟೋಡು ಓಕೆ ಬೇಗ ನನ್ನ ಒರೆಸುನ ಕಲ್ಪಾವಡಿಗೆ ಒರೆಸಿನ ಕಲ್ಪಾವೆ.